ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚಿನ ಬರ್ಸಯೇ ಕೋಡೆ ಬೊಕ್ಕ ಮುರಾಣಿ ಒಂಜಿ ಚೂರು ಬೊಲಿಕಿರಿ ಕಾಯ್ದುಂಡು ಇನಿ ಜೋರು ಬರ್ಸವೆ ಬೊಕ್ಕ ಒಂಜಿ ವಿಷಯದಾದ ಗೊತ್ತುಂಡೆ ಆ ಕೋಡಂಡತೆ ವಿಡಿಯೋ ಅಪ್ಲೋಡ್ ಮಲ್ತದು ವಿಡಿಯೋ ಎಡಿಟ್ ಮಲ್ತದು ನನ್ನ ದಾನೆ ಒಂಜಿ ಸೆಕೆಂಡ್ ಅಪ್ಲೋಡ್ ಮಲ್ಪುಗಾಂದು ಪನ್ನಾಗ ಫ್ಲೈಟ್ ಬಂದು ತೋಜಿಜಿ ಆಮೇಲೆ ಅಪ್ಲೋಡ್ ಮಲ್ಪುಗಾಂದು ಪನ್ನಗೊಂಡತೆ ಏನ್ ಕಡೆಗೆ ನಿದ್ರೆ ಅಂಚ ನಿದ್ರೆ ಬನ್ನಗನೆ ಮೊಬೈಲ್ ಇಂಚೆ ನಾನು ಎಡಿಟ್ ಪೂರ ಆತನು ಮಲ್ತದು ನಾನು ಅಪ್ಲೋಡ್ ಮಲ್ಪರೆ ಅಂದು ಯೂಟ್ಯೂಬ್ ಆನ್ ಮಲ್ತದು ನಾನು ಅಪ್ಲೋಡ್ ಮಲ್ಪುಗಾಂದು ಪೋನಾಗ ಈ ಬಿರೇಲು ಉಂಡತ ಎಂಚಿನ ಮಲ್ತದು ನಂದೆ ಗೊತ್ತುಜ್ಜಿ ಸತ್ಯ ಪನ್ಪೇನು ನೆಕ್ಕೊಂಜಿ ಏತು ನೆರ್ತೆ ಅಂದಿಜ್ಜೆ ಅನ್ನು ಒಂದು ಡಿಲೀಟ್ ಬಟನ್ ಓದ್ತಿದ್ದೀನಿ ಬಿರೇಲು ಆತು ಶೋಕು ಯಾನು ಏತು ಶೋಕು ಪೂರ ಕೆಲವು ಪೂರ ವೀಡಿಯೋಸ್ ಪೂರ ಎಡಿಟ್ ಮಲ್ತದಿತ್ತೆ ಭಾರಿ ಶೋಕ್ ಇತ್ತು ಕೋಡೆದ ಲಾಗ್ ಮಾತ್ರ ನಿಖಲ್ ತೂತು ಹೊರಡ ಸತ್ಯವಾದಲ್ಲ ನಿಖಲೆ ಮಸ್ತ್ ಖುಷಿಯಾದಿತ್ತು ಆಂಡ ಹೆಂಗೆ ಅವು ವೀಡಿಯೋ ಡಿಲೀಟ್ ಅನ್ನೋದು ಹೆಂಗೆ ಮಸ್ತ್ ಬೇಜಾರಾಂಡವೆ ಮಸ್ತ್ ಬೇಜಾರು ಪಂಡದು ಸಾಧ್ಯನೇ ಇಜ್ಜಿ ಆ ನಮ್ಮನೆ ಬೇಜಾರಾತು ಕಾಂಡೆಲ್ಲ ಹಾಕಿದಿಲ್ಲ ಅವೇ ಟೆನ್ಷನ್ ಹೆಂಗೆ ನಾನು ಚಿಕನ್ ಸುಕ್ಕ ಮಲ್ತದ್ದು ದೀತೆ ಬೊಕ್ಕ ನನ್ನತ್ತೆ ಗೀ ರೈಸ್ ಮಲ್ಪೊಡೊಂದುಲ್ಲೆ ಬೊಕ್ಕ ಚಿಕನ್ ಗ್ರೀನ್ ಮಸಾಲ ಮಲ್ಪೊಡೊಂದು ಎಣ್ಣೆದೀನಿ ಆತ ಪಕ್ಕ ಕರೆಂಟ್ ಪೋತುಂಡು ಒಂಜಿ ಕಾಂಡೆ ಪೋತುಂಡು ಬೊಕ್ಕ ಎಣ್ಣೆ ಹೇರ್ಗೆ ಮಸ್ತ್ ಎಣ್ಣೆ ಪಾರ್ದು ಬೊದುಲು ಪದ್ದಿತ್ತೆ ದೇಪಂಡ ಇಂಚ ಎಣ್ಣೆ ಪಾರ್ದು ದೀವೋಡು ಮಸ್ತ್ ಅಂಚ ಎಣ್ಣೆ ಪಾರ್ದು ಬುರ್ತೆ ಅನಿತ್ತೆ ಎಣ್ಣೆ ಪಾರ್ದಿನಲ್ಲ ಕೋಡೆ ವೀಡಿಯೋ ದೈದೆ ಮಸ್ತ್ ಶೋಕುಡು ಎಣ್ಣೆ ಪೂರ ಪಾಡ್ನೆ ಇಂಚ ಪೂರ ಏನು ವೀಡಿಯೋ ಶೂಟ್ ಮಲ್ತು ದೀಕಿನಿ ಆತ ಪಕ್ಕ ಡಿಲೀಟ್ ಈ ಬಿರಿಯಲ್ಲಿಗೆ ದಾದ ಮಲ್ಪೊಡೆ ಜೈಲು ಪಾಡೋಡ ದಾದ ಮಲ್ಪೊಡು ಗೊತ್ತಾಗ್ಬಿಡಿ ಕೂಡ ಒಂಚನೆ ಕ್ರ್ಯಾಕ್ ಆತನ ನೆಕ್ ಸಾರಿ ಬೀಟ್ರೋಟ್ ಮೂರ್ನಾಗ ಕ್ರ್ಯಾಕ್ ಆತ ಓಕೆ ಎಂಕ್ ನನ್ನತ್ತ ಮಸ್ತ್ ಬ್ಯಾಲೆಂಡು ಕರೆಂಟ್ ಒಂಜಿ ಬರಡು ಕಾಪು ನಾನು ಅಂಚ ಚಾಪರ್ ಪೂಜೆನು ಕಸಾಯ ಪೂರ ಪರ್ದಾಂಡು ಜೀರಿಗೆದ ನಾನು ಬಾಲೆ ಶಾಲೆ ಪೋಯೆ ಬರ್ಸಯ್ಯೆ ಪುಲ್ಯ ಕಾಂಡೆನೆ ಶಾಲೆಗೆ ರಜೆ ತಿಕ್ಕೊಂಡು ಅಂದು ಎನ್ನು ದಿತ್ತೆ ರಜೆ ತಿಕ್ಕದಿಜ್ಜಿ ಪೋಯೆ ಶಾಲೆಗೆ ನನಗೆ ಗೊತ್ತಿದ್ದ ಅದಂದು ರಜೆ ಅಂಡ್ ಐತೋರ್ದು ಪಂತ್ವೇರು ರಜೆ ಇಜ್ಜಿ ಎಕ್ಸಾಮ್ ಹಾಕ್ಲಿಕ್ಕೆ ಇನ್ನು ಡ್ರಾಯಿಂಗ್ ಎಕ್ಸಾಮ್ಗೆ ಅಂಚ ಓಕೆ ಕರೆಂಟ್ ಬತ್ತನ್ನ ಮಲ್ಪ ಇಜಿನ ಎಲ್ಲ ಮಲ್ಪುನೆ ಟುಲ್ಲೆ ಗ್ರೀನ್ ಮಸಾಲ ಓಕೆ ಇನ್ನು ನಾನು ಗೀ ರೈಸ್ ಮಲ್ಪೆ ಗೀ ರೈಸ್ ಮಲ್ತದೆ ಬೊಕ್ಕ ತಿಕ್ವೆ ದ್ಯಾಪಂಡ ನಿಕ್ಲೆ ಗೀ ರೈಸ್ ರೆಸಿಪಿ ಕೊಡ್ತುನೆ ನಾನು ಗೀ ರೈಸ್ ರೆಸಿಪಿ ಉಂಡು ಲಾಗ್ಡ್ ಚೆಕ್ ಮಾಡ್ತು ತೂಲೆ ಓಕೆ ಗೀ ರೈಸ್ ಮಲ್ತು ಬೊಕ್ಕ ತಿಕ್ವೆ ದ್ಯಾಪಂಡ ಗೀ ರೈಸ್ ಮಲ್ಪುನ ನಿಕ್ಲಿಗೆ ಶೂಟ್ ಮಲ್ಪರೆ ದ್ಯಾಪಂಡ ಕರೆಂಟ್ ಇಜ್ಜಿ ಇನ್ವರ್ಟರ್ದೆಲ್ಲ ಬಲ್ಬ್ ಮಸ್ತ್ ಡಲ್ ಉಂಡು ಅಂಚ ವೀಡಿಯೋ ಶೂಟ್ ಮಲ್ಪರೆ ಹಾಪುದು ಓಕೆ ದಯ ಮಲ್ತದು ಎನ್ನ ಲಾಗಡ್ ಚಕ್ ಮಲ್ಪುಲೆ ಪಿರಾವ್ದ ಲಾಗಡ್ ನೆರ್ ದುಮ್ಮು ಮಲ್ದಿನ ಲಾಗಡ್ ಚಕ್ ಮಲ್ಪುಲೆ ಆಯ್ತು ತಿಕ್ಕು ನಿಗಳಿಗೆ ಓ ಗೀ ರೈಸ್ ಮಸಾಲ ಗೀ ರೈಸ್ ರೆಸಿಪಿ ಓಕೆ ಬಸ್ಸಯ್ಯೆ ದಾಲ ಕೇನುಲ್ನಜ್ಜಿ ದಾಲ ತೋಜುಲ್ನಜ್ಜಿ ಅಂತ ಉಲಾಯ್ ಪೋಂದುಲ್ಲೆ ದಾಲ ತೋಜುಜ್ಜಿ ಇನ್ವರ್ಟರ್ ಬಲ್ಬುಲ ಒಂಥರ ಒಂದಾತನು ಇಂಚನ ಡಲ್ ಆತನು ಓಕೆ ಓಕೆ ನಾನು ಈ ಲಾಗ್ನು ನಾನು ಬೇಗ ಎಡಿಟ್ ಮಲ್ತಿದ್ದೀನಿ ಪಾಡುವೆನು ಬೊಕ್ಕ ಗ್ರೀನ್ ಮಸಾಲದ ಏನು ತೂಕ ಟ್ರೈ ಮಲ್ಪ ಎಲ್ಲದ ಲಾಗ್ಡು ಓಕೆ ಕರೆಂಟ್ ಬತ್ತಂಡ ಮಾತ್ರ ಇದನ್ನ ಎಲ್ಲನೇ ಅನ್ಪುನು ಬೊಕ್ಕದಾದ ಪನ್ನುಂಡ ಯಾನು ಆಲ್ರೆಡಿ ಎಣ್ಣೆ ಪಾಡ್ದೆ ಆಂಡಲ ಕುಡೋರ ಎಣ್ಣೆ ಪಾಡ್ಗಂದು ದ್ಯಾಪನುಂಡ ನಿಖಲೆಗ್ ಅವು ವೀಡಿಯೋ ಮಲ್ದಿನ ಡಿಲೀಟ್ ಆತು ನೀ ಮಸ್ತ್ ಬೇಜಾರಾಂಡತೆ ಅಂಚೆನ್ ರೀ ಕೂಡ ಏನು ಅವೇ ವೀಡಿಯೋಸ್ ನಿಕ್ಲೆ ಕೂಡ ಶೂಟ್ ಮಲ್ತದ್ದು ನಿಕ್ಲೆಗೆ ಏನು ಅಪ್ಲೋಡ್ ಮಲ್ಪೊಡೊಂದುಲ್ಲೆ ಓಕೆ ಬಲ್ಲೆ ಎಣ್ಣೆ ಅಂಡತೆ ಅನ್ಕೋಡೆ ಸರಿ ಪಾಡ್ದು ಬದುಲು ಪದೀತೆ ಕುಜಲ್ನು ಫುಲ್ ಎಣ್ಣೆ ಪಾರ್ದೆ ಕುಜಲ್ಗೆ ಓಕೆ ಫುಲ್ಲು ಬದುಲು ಪದೀತೆ ಕುಜಲ್ ನಾನೈತೆ ಬೊಕ್ಕ ಮೀಯೋಡು ಕೋಡೆ ಪಾಡ್ದೆ ಅಂದು ಎಣ್ಣೆನು ಅಂಚ ಕುಜಲು ಫುಲ್ಲು ಬದುಲು ಪದೀತೆ ತುಲೆ ಓಕೆ ನಾನು ಬೊಕ್ಕ ಮೀಪಿನಿ ಬೊಕ್ಕ ಯಾನು ಏಪಲಂಚನೆ ತರೆ ಕುಜಲ್ಗೆ ಎಣ್ಣೆ ಪಾಡ್ನಾಗ ಯಾನು ಜಾಸ್ತಿ ಒಂಚೂರು ಮೋನಿಗ್ಲ ಅಪ್ಲೈ ಮಲ್ಪೇನು ಜಾಸ್ತಿ ಇಂಥ ಮೋನಿಗ್ಲ ಪಾಡ್ಗ ಅವ ಕಮ್ಮಿನಾಗ
ಪೋಪುಂಡು ನಿಕುಲು ಏಪ ತಾರದೆನ್ನೆಡು ಜಾಸ್ತಿ ನಿಕುಲು ಒಂದು ಮಸ್ತ್ ಯೂಸ್ ಆಪಿನಿ. ಡ್ರೈ ಸ್ಕಿನ್ ದಕ್ಲೆಗ್ ಮಾತ್ರ, ಆಯಿಲಿ ಸ್ಕಿನ್ ದಕ್ಕಲು ಮಲ್ಪೊಲಿ ಮಲ್ಪರ ಬಲ್ಲಿಂದಿಜ್ಜಿ ಆಂಡ್ ಅಕ್ಲು ಕಡ್ಲೆಟ್ಟೆಡ್ ಮೋನೆನ್ ದೆಕ್ಲೆ ಬ್ರೈಟ್ ಬರ್ಪುಂಡು. ಡ್ರೈ ಸ್ಕಿನ್ ದಕಲ್ನ ಏಪಲ ಡ್ರೈ ಇಪ್ಪುಂಡು ಸ್ಕಿನ್. ಅಂಚಿನಕ್ಲೆಗ್ ಉಂಡತೆ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಡ್ರೈ ಸ್ಕಿನ್ ದಕ್ಲೆಗ್. ನಾರ್ಮಲ್ ಸ್ಕಿನ್ ದಕ್ಲ ಮಲ್ಪೊಲಿ ಒಂಥರ ಮಸ್ತ್ ಶೈನಿಂಗ್ ಉಪ್ಪುಂಡು ಗುಜಲ್ ಒಂದು ಸ್ಕಿನ್. ರಾತ್ರಿ ನಿಕಲು ಚೂರು ಪಸೆ ಪಸೆ ಮುಟ್ಟದು ಇಂಚ ಮೋನೆಗೆ ಇಂಚ ಕೈಕು ಪೂರ ಮುಟ್ಟದು ಜೆತ್ತಡಲ್ಲ ನಿಕಲೆ ಕಾಣಲಕ್ಕನಕ ಫುಲ್ ಎಡ್ಡೆ ಸ್ಕಿನ್ ಅವು ಫುಲ್ಲು ಒಯ್ತು ತುಪ್ಪುನು ಸ್ಕಿನ್ ಅಂಚ ತುಪ್ಪುನ ನಿಕಲೆ ಡ್ರೈ ಆದುಪ್ಪುಜಿ. ನಿಕಲು ಈ ಬರ್ಸದ ಟೈಮುಡು ಈ ಮೆಥಡ್ ನಿಕಲು ಯೂಸ್ ಮಾಡ್ಕೊಂಡು ಇತ್ತಾರಡ ನನ್ನ ಚಳಿಗಾಲದ ಟೈಮುಡು ಉಂಡತೆ ಭಾರಿ ನಿಕಲ್ನ ಸ್ಕಿನ್ ದಾಲ್ ಎಫೆಕ್ಟ್ ಆಪುಜಿ. ಓಕೆ ಇತ್ತೇನೆ ಸ್ಟಾರ್ಟ್ ಮಲ್ಪುಲೆ ಯಾನು ಆಲ್ರೆಡಿ ಡಾರ್ಕ್ ಸರ್ಕಲ್ ಇತ್ತಿನ ಕಲೆಗ್ ಯೂಸ್ ಅಪ್ನು ಟ್ರೈ ಮಲ್ಪಲೆ ಇಂಚ ಒಕ್ಕ ಮಸ್ತ್ ಜನ ನಿದ್ರೆ ಬರ್ಪಿದ್ದುಲೆ ರಾತ್ರಿ ಅಕಲೆಗ್ಲ ಎಡ್ಡೆ ಆಪುಂಡು ಒಂದು ಹೈ ಮಸಾಜ್ ಮಲ್ಪಲೆಂದು ಇಂಚ ಮಲ್ಪಲೆ ಒಂಜೆಂಚ ಸೆಕೆಂಡ್ ಮಲ್ಪಲೆ ಇಂಚ ಆಲ್ತದ ರಪಕ್ಕ ಇಂಚ ಕೈದಿಲೆ ಮತ್ತೆ ಬರ್ತು ಇಂಚ ಇದಿಲ್ಲ ಇದಕ್ಕೆ ಇಂಚ ಒತೂದು ಬಿರೆಲ್ಲ ಇಂಚ ಮಲ್ಪಲೆ ನೈಲ್ ಟಚ್ ಮಲ್ಪೋಚಿ. ಓಕೆ ಇಂಚ ಮಲ್ಪುಲೆ ಅಪ್ಪ ನಿಕಲೆ ತರೆಪುಡ ಅವನಕ್ಲೆಗ್ ಶೈನೆಸ್ ಪ್ರಾಬ್ಲಮ್ ಇತ್ತಿನಕ್ಲೆಗ್ ಪೂರ ಎಡ್ಡೆ ಹೆಲ್ಪ್ ಆಪುಂಡು ಮಸಾಜ್ ಟ್ರೈ ಮಲ್ಪುಲೆ. ಬೊಕ್ಕ ಏಪಲ ನಿಕಲು ಕೆಕ್ಕಲು ಮೋನೆಗೆ ಇಂಚ ಮಲ್ತದ ಪಾಡರ್ಚಿ ಇಂಚ ತಿರ್ತಿರ್ತಿ ಮಿತ್ತು ಪೋಡು ಇಂಚ ದೇಪಂಡ ಪೊಂಜೋಲೆಗ್ ಆಲ್ಮೋಸ್ಟ್ ಒಂದು 35 ಏಜ್ ಇರ್ದು ಬೊಕ್ಕ ನೆಟೆ ಅಂತಾರ ಸ್ಕಿನ್ ಒಂಥರ ಇಂಚ ಜೋತು ಪುಲ್ಲಕ ಸ್ಟಾರ್ಟ್ ಆಪುಂಡು. ಅದಕ್ಕೆ ನಿಕಲು ಏಪಲ ಕ್ರೀಮ್ ಪಾಣ್ಣಗಲ ಅಂಚನೆ ಇಂಚ ಓದುದು ಪಾಡೋಡ್ಚಿ ಇಂಚ ತಿತ್ತಡು ಮಿತ್ತು ಇಂಚ ಆಲ್ದುದು ಕ್ರೀಮ್ ಪಾಣ್ಣಗಲ ಪಾಡ್ಲೆ. ಓಕೆ ಓಕೆ ನನ್ನತ್ತ ಪಕ್ಕ ಮೀಕ ಬರ್ಸ ಏನಿಚಿನ ಬರ್ಸ ದಾದಾಮಲ್ ಪೆರ್ಲ ಗೊತ್ತುಜಿ ಕರೆಂಟೆ ಬೈದುಜಿ ಬಾರಿ ಬೊಂಗ ಒಂದು ಉಂಡೆಂಟು ಚಿಕನ್ ಸುಕ್ಕ ಮಲ್ತದೆ. ನಾನತ್ತ ಒಂಚೂರು ಗೀ ರೈಸ್ ಮಲ್ಪುಗ ಅಂದುಲ್ಲೆ. ಓಕೆ ಗೀ ರೈಸ್ ಪೂರ ಮೂರ್ದು ಪೂರ ದೀತೇನು ಮಾತ ಆಯ್ತು ಇಡೇಟೋರ ಎಣ್ಣೆ ಬಾರ್ದು ಬುಡ್ಕ ಪೂರ ಆನಾಗ ಒಂಚೂರು ಸರಿ ಆಪುನತ್ತೆ ಸ್ಕಿನ್ ಪೂರ ಎಡ್ಡೆ ಎಣ್ಣೆನು ಒಯ್ತದು ಕೈಕ್ಲ ಪಾಡ್ಬೇನು ಕೈಕ್ಲ ಪಾಡ್ಲೆ ಎಡ್ಡೆ ಆಪುಂಡು ಕೈಕ್ಲ ಬೊಕ್ಕ ಈ ಸನ್ಬರ್ನ್ ಇತ್ತಿನಕ್ಲೆಗ್ ಪೂರ ಸ್ಕಿನ್ಗೆ ಇಂಚ ಕೊಕೊನಟ್ ಆಯಿಲ್ ಪಾಡುಂಡು ಎಡ್ಡೆ ಒಂದು ಆಪುಂಡು. ಓಕೆ ಕೆಲವರಿಗೆ ಇಷ್ಟ ಆಪುಜಿ ಎಣ್ಣೆ ಪಿಚಿ ಪಿಚಿ ಆಪುಂಡು ಒಂದು ದಾದಲ್ ಪರ್ಲ ಆಪುಜಿ. ನಾನು ಮಸ್ತ್ ದಿನ ಹೇರ್ದ ಬಗ್ಗೆ ಸ್ಕಿನ್ದ ಬಗ್ಗೆ ಒಂಥರ ನೆಗ್ಲೆಕ್ಟ್ ಮಲ್ತದು ಫುಲ್ ಡ್ಯಾಮೇಜ್ ಆತುಂಡು ಕುಜಲ್ ತುಯ್ಯರತೆ ವಾನಮನೆ ಆತುಂಡು ಎಂಚಿತ್ತಿನ ಕುಜಲ್ ಎಂಚ ಆತುಂಡು ಗೊತ್ತುಂಡು. ಓಕೆ ನಮ್ಮತ್ತೆ ಗೀ ರೈಸ್ ಮಲ್ಪುಗ ಗೀ ರೈಸ್ದ ರೆಸಿಪಿ ಬೋರ್ತುಂಡ ಎನ್ನ ಲಾಗ್ಡ್ ಗೀ ರೈಸ್ ರೆಸಿಪಿ ಇಂದುಂಡು ಚಕ್ ಮಲ್ದುದು ತೂಲೆ ರೆಸಿಪಿ. ಓಕೆ ಅನ್ಬಕ್ಕೆ ಗೀ ರೈಸ್ ಮಲ್ದುದೇವಕ ಗೀಕ್ಲಿದ್ವೆ. ಓಕೆ ಬಳೆ ಪೊಯ್ ಸೆಂಡಿ ಪಾಡು ಪೊಯ್ ಕೋರಿ ಸುಕ್ಕ ಚಿಕನ್ ಸುಕ್ಕ ಒಂದು ಗ್ರೇವಿ ಚಿಕನ್ ಗ್ರೇವಿ ಸುಕ್ಕ ಓ ಬಿಲ್ಲಿ ಲಕ್ಕೆ ಹೆಚ್ಚಿನ ತೂಪಿನಿ ಏನು ಅದಾಲ್ಪುನುಂದ ಏನು ಅಲ್ಪ ಕರೆಂಟ್ ಲೈಟ್ ಇತ್ತು ಜಿತ್ತೆ ಬರ್ತದೆ ಕರೆಂಟ್ ಅಂಚ ಗೀ ರೈಸಿಗೆ ಗೀ ಪಾಡೊಂದುಲ್ಲ ಏನು ತುಪ್ಪ ಪಾಡೊಂದುಲ್ಲ
ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ನಂದಿನಿ ತುಪ್ಪ ಒಂದು ಆಲ್ಮೋಸ್ಟ್ ಮಾತ್ರೆಗಳ ಗೊತ್ತುಂಡು ತುಪ್ಪ ನಂದಿನಿ ತುಪ್ಪ ಅಂದ್ ಬರೆತಂದುಲೆ ಎನ್ನ ಫೇವ್ರೇಟ್ ನಂದಿನಿ ತುಪ್ಪ ಯಾನ್ ಯೂಸ್ ಮಲ್ಪುನು ಗೀ ರೈಸ್ಗೆ ಓಕೆ ನಿಕಲ ಫ್ಯಾಮಿಲಿ ಹೆಲ್ದಿ ಅದು ಆರೋಗ್ಯವಾದ ದಷ್ಟ ಪುಷ್ಟವಾದ ಉಪೋಡ ಅಂದ ಯೂಸ್ ಮಲ್ಪುಲೆ ನಂದಿನಿ ತುಪ್ಪ ಚಕ್ಕೆ ಲವಂಗ ಏಲಕ್ಕಿ ಪೂರಂಡು ನಾಲ್ಕು ಕರೆಂಟ್ಲ ಮಾಡೋದಿಲ್ಲ ಕ್ಯಾಶಿನೆಟ್ ನೀರು ಕೊದ್ದೊಂದು ನಾನು ನಾರಿ ಪಾಡೊಂದುಲ್ಲ ಓಕೆ ಬೊಕೊಂಜೊಂದು ಗೀ ರೈಸ್ದ ಗೀ ರೈಸ್ಗೆ ಪಾಡ್ನ ಒಂದು ಎಣ್ಣೆಕ್ಕೆ ಪಾಡೊಂದುಲ್ಲ ನಾನು ಗೀ ರೈಸ್ ರೆಡಿಯಾಂಡು ಗೀ ರೈಸ್ ಕುಕ್ಕರ್ ಹಿಡ್ದು ಎತ್ತದೇನು ದೆಟ್ಟು ಪಾಡೊಂದುಲ್ಲ ಉಲಾಯ್ಡು ಬಾರಿ ಬರ್ಸ ಪಿದಾಯ್ಡು ಬಾರಿ ಬರ್ಸ ಸಾರಿ ಪಿದಾಯ್ಡು ಬಾರಿ ಬರ್ಸ ಉಂಡು ಯಾನು ಗೀ ರೈಸ್ ಇಲ್ಲ ಚಿಕನ್ ಗ್ರೇವಿ ಇಲ್ಲ ತಿನ್ಪೆ ಸೂಪರ್ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ಮಾತ್ರ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತುಜಾರ ಪೂರ ಎಲ್ಲ ವಿಡಿಯೋ ತೂವೊಂದುಲ್ಲರು ಅಂಡ ಸಬ್ಸ್ಕ್ರೈಬರ್ ಆಪುಜಾರು ಪ್ಲೀಸ್ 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 ಸಬ್ಸ್ಕ್ರೈಬರ್ ಅಲ್ಲೇ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಓಕೆ ಇಂಚೆನೆ ಮೊಕ್ಕನ ತಂದು ಪ್ಲೇ ಎಲ್ಲದಲ್ಲ ತಿಕ್ತಾ ಬಾಯ್ ಟಾಟಾ